ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ ಜನವರಿ 31ನೇ ತಾರೀಕು ಕುಡ್ಲಾಡ ನಡಪಿನ ತುಳು ಸಿನೆಮೋತ್ಸವಗೂ ಮಾತಾ ತುಳುವೆರ್ಲೆ ಸೇರುದು ಮಾತ ಕಲಾವಿದರು ಬರೋದಿಲ್ಲ ನಮ್ಮ ಪೂರ ಬರಂದುಲ್ಲ ಯಾನ್ ಪೋಂದಿಲ್ಲ ಇರ್ ಬರ್ಪರ ಯಾನ್ಲ ಬರ್ತೆ ನಿಕುಲು ಮಾತು ಬರೆ ಆಲ್ ದಿ ಬೆಸ್ಟ್. ಖಂಡಿತ ಮಿಸ್ ಮಾಡ್ಕೋಬೇಡಿ. ಆಲ್ ದಿ ಬೆಸ್ಟ್. ತುಳು ಸಿನಿಮೋತ್ಸವ 31ನೇ ಜನವರಿ 2015 ಶನಿವಾರ ಸಂಜೆ 5 ಗಂಟೆಗೆ ನಿಮ್ಮ ಮಂಗಳೂರಿನ ಫೋರಂ ಫಿಜಾ ಮಾಲ್ನಲ್ಲಿ. ತುಳುನಾಡ ಸಂಭ್ರಮ ಈ ಕಲೆತ ಸಂಗಮ ಕಲೆಕಾದು ಪೊನೆಪೂನ ತುಳುವೇರೆ ಸಂಗಮ ಕಲೆಕಾದು ನೆಲೆಕಾದು ಈ ನಾಡು ನುಡಿಕಾದು ಬೆನ್ಪಿನ ಕುಲಿನ ಉತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ ಸಿನೆಮೋತ್ಸವ ತುಳು ಸಿನೆಮೋತ್ಸವ.